YouTube channel. ಮಾತೆರ್ಲ ಎಂಚೊಲ್ಲೆರ್ ಮಾತೆರ್ಲ ಹುಷಾರುಲ್ಲರ್ ಎನ್ನುವೆ ಬೊಕ್ಕ ಏನ ಪಂಡ ಇನಿ ಬಟಾಟೆ ಬಟಾಣಿ ಮಲ್ಪುಗ ಪಂದ್ ಪೂರ ರೆಡಿ ಮಲ್ತೊಂದುಲ್ಲೆ. ಬಟಾಣಿ ಲಾಯ್ಕದ ಫ್ರೆಶ್ ಆದಿತ್ತೆ ಬಟಾಣಿ ಬರ್ಪಿನ ಸೀಸನ್ ಅಂಚಾದ್ ಯಾನ್ ಬಟಾಣಿದ ಉಂದು ಇಂಚಿನ ಬಟಾಣಿಯೇ ಪತೊಂಬೈದೆ ಅವು ಬಾರಿ ಲಾಯ್ಕ್ ಆಪುಂಡು ತಿನರೆ ಒಂಜಿ ಮಸ್ತ್ ಸ್ಮೂತ್ ಆದಿಪ್ಪುಂಡು ತಿನ್ರೆಗ್ ಬೊಕ್ಕ ನಮ ಅಂಗಡಿಡ್ ಕಂದಿನ ಒಂಚೂರು ಗಟ್ಟಿ ಇಪ್ಪುಂಡು ಅಂಚಾದ್ ಉಂದೆನ್ ಇತ್ತೆ ಬಟಾಣಿ ಬಟಾಟೆ ಬಟಾಣಿ ಮಲ್ಪರೆಗೋಸ್ಕರ ಉಂದೆತ್ತನೆ ಪೂರ ಚೂಲಿ ಗೆತ್ತೊಂದು ರೆಡಿ ಮಲ್ತೊಂದುಲ್ಲೆ ಯಾನ್. ಇತ್ತೆ ಪೂರ ಬಟಾಣಿ ಗೆತ್ತಾಂಡ್ ಇಂದು ಬೌಲುಡು ಅರ್ಧ ಬೌಲ್ ಮುಕ್ಕಾಲ್ ಬೌಲ್ದಾತ್ ಬಟಾಣಿ ಉಂಡು ಬೊಕ್ಕ ದಾದೆ ಪಂಡ ಬಟಾಟೆ ಉಂಡು 5 ಬಟಾಟೆ ಗೆತ್ತೊಂದೆ ಯಾನ್ ಉಂದು ಕಿನ್ಯ ಬಟಾಟೆ ಬೇಬಿ ಬಟಾಟೆ ಪನ್ಪೆರತೆ ಅವು 5 ಬಟಾಟೆ ಗೆತ್ತೊಂದೆ ಇತ್ತೆ ಪೂರ ಬಟಾಟೆಲ ಕಟ್ ಮಲ್ದಿವಂದೆ ತೂಲೆ ಒಂಜಿ ಭಜನೆ ಪಾಡ್ದ ಲಾಯ್ಕಡೆ ಲುಂಬುದು ಯಾನ್ ಬೇಯರ ದೀಪೆ ಫಸ್ಟ್ ಗು ಈತೇನ್ ಮಲ್ತೊನ್ಗ ಐವೆಡ್ದ್ ಏನ ಪೂರ ಸಾಮಾನು ಪಾಡ್ನ ಎಂಕಲ್ ಪನ್ಪೆನ್ ಇತ್ತೆ ತೂಲೆ ಲುಂಬು ದೀವೊಂದೆ ಐಕ್ಲ ಬಟಾಣಿ ಪಾಡೊನ್ವೆ. ನಮ್ಮ ಅಂಗಡಿಡ್ ಕಂತಿನ ಬಟಾಣಿ ಏನ ಪಂಡ ಗಟ್ಟಿ ಬಟಾಣಿ ಇಪ್ಪುಂಡು ಉಂದು ಪಜ್ಜಿ ಬಟಾಣಿ ಗಟ್ಟಿ ಬಟಾಣಿ ಅವು ಫಸ್ಟ್ ಬೇಯರ ದೀವರೆ ಆಪುಂಡು ದೀವೊಡಾಪುಂಡು ಬಟಾಟೆ ಬೇಗ ಬೇಯ್ತಿನ ಬೇಯ್ಪಿನೆರ್ದಾರ ಬಟ್ ಫಸ್ಟ್ ಬಟಾಣಿನ್ ಬೇಯರ ದೀವೊಡು ಉಂದು ಅಂಚತ್ ಉಂದು ಪಜ್ಜಿ ಇತ್ತಿನೆಡ ರಪ್ಪ ಬೇಯ್ಪುಂಡು ಬಾರಿ ಲಾಯ್ಕ್ ಆಪುಂಡು. ಐಕ್ ಯಾನ್ ಅರ್ಧ ನೀರುಳ್ಳಿ ಅರ್ಧ ಟೊಮೆಟೊ ಪಾಡ್ದಿತ್ತೆ ಬೇಯರ್ದ್ ಗ್ಯಾಸ್ ಇರ್ದಿತ್ತೆ. ಇತ್ತೆ ಸಾಮಾನ್ಯ ಏನ ಪಾಡ್ನು ಪಂಡ 10 ಮುಂಚಿಗೆ ತೊಂದೆ ತೂಲೆ ಯಾನ್ ಒಂತೆ ಮಲ್ಪುನೆರ್ದಾದ ಒಂತೆ ಯಾನ್ ನಿಕ್ಲೆಗ್ ಏತ್ ಸಾಮಾನು ತೋಜಾವೆ ನಿಕ್ಲೆಗ್. ಇತ್ತೆ 2 ಕಿನ್ಯ ಸ್ಪೂನ್ ದಾತ್ ಕೊತ್ತಂಬರಿ ಗೆತೊಂದೆ ಬೊಕ್ಕ ಒಂಜಿ 1/4 ಸ್ಪೂನ್ ದಾತ್ ಸಾಸಿವೆ ಗೆತೊಂದೆ ಬೊಕ್ಕ ಅರ್ಧ ಸ್ಪೂನ್ ದಾತ್ ಯಾನ್ ಉರ್ದಬೇಳೆ ಗೆತೊಂದೆ ಅವೆಡ್ದ್ ಬೊಕ್ಕ ಕಡಲೆಬೇಳೆ ಅರ್ಧ ಸ್ಪೂನ್ ದಾತ್ ಗೆತೊಂದೆ ಬೊಕ್ಕ ಏನ ಅರ್ಧ ಸ್ಪೂನ್ ದಾತ್ ಕಿನ್ಯ ಸ್ಪೂನ್ ಪನ್ಪಿನ ಯಾನ್ ಅರ್ಧ ಸ್ಪೂನ್ ದಾತ್ ಸಾಸಿ ಉಂದು ಜೀರಿಗೆ ಗೆತೊಂದೆ ಸಾರಿ ಜೀರಿಗೆ ಗೆತೊಂದೆ. ಉಂದೇನಿತ್ತೆ ಪೂರ ಯಾನ್ ಈನ ಮಲ್ಪುನಂಡ ಫ್ರೈ ಮಲ್ಪರೆ ಯಾನ್ ಬನಲೆ ಪಾಡೊನ್ವೆ ಉಂದೆನ್ ಲಾಯ್ಕಡೆ ಬನಲೆಡ್ ಒಂಚೂರು ಎಣ್ಣೆ ಪಾಡ್ದು ಮುಂಚಿ ಬುಡ್ದು ಬಾಕಿದ ಪೂರ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಲಾಯ್ಕಡೆ ಕೆಂಪಾನೆಟ ಪೊತ್ಪುಗ. ಕೆಲವರಿಗೆ ಏನು ಇಷ್ಟ ಪಂಡ ಗರಂ ಮಸಾಲೆದ ಚಕ್ಕೆ ಪೂರ ಪಾಡುವೆರ್ ಅವು ಪಾಡ್ನಂಡಲ ಪಾಡೊಲಿ ಯಾನ್ ಪಾಡುಜೆವಿನ ಇಂಚನೆ ಮಲ್ಪೆ. ಉಂದು ಬಾರಿ ಲಾಯ್ಕ್ ಆಪುಂಡು ಸಿಂಪಲ್ ಆದ್ ಪರಿಮಳ ಆಪುಂಡು ಬಾರಿ ಟೇಸ್ಟ್ ಆಪುಂಡು ಚಪಾತಿಗ್ ಐಕ್ ಪೂರ ದೋಸೆಗ್ ಒಣಸುಗು ಐಕ್ಲ ಲಾಯ್ಕ್ ಆಪುಂಡು ಉಂದು ತಿನರೆಗ್ ಯಾನ್ ಮಲ್ತೊಂದುಲ್ಲೆ ಯಾನ್. ಇತ್ತೆ ಒಂಜಿ ಮೈಟ್ ಒಂಜಿ ಕೊದಿ ಬತ್ತುಂಡು ಯಾನ್ ಉಪ್ಪು ಪಾಡ್ದಿಜಿ ಉಪ್ಪು ಯಾನ್ ಬೊಕ್ಕ ಪಾಡುವೆ. ಒಂಜಿ ಕೊದಿ ಬತ್ತಿನ ಕಲ್ಲುಪ್ಪುನು ಯಾನ್ ಯಾನ್ ಒಂಜಿ 2 ಸ್ಪೂನ್ ದಾತ್ ಕಲ್ಲುಪ್ಪುನು ಪಾಡೊನ್ವೆ. ಕಲ್ಲುಪ್ಪು ಪಾಡ್ದು ಒಂಜಿ 1/4 ಸ್ಪೂನ್ ದಾತ್ ಮಂಜಲ್ ಪೊಡಿ ಪಾಡ್ದು ಲಾಯ್ಕ್ ಮಲ್ತ್ ಮಿಕ್ಸ್ ಮಲ್ತೊನ್ವೆ. ಉಂದಿತ್ತೆ ಕೂಡ ಬೇಯರ್ ಉಂದಿತ್ತೆ ಬೇಯರ್ ಬುಡ್ಪೆನ್ ಇಂಚಿರ್ದು ಯಾನ್ ಮಸಾಲೆ ಸಾಮಾನು ಪೂರ ಫ್ರೈ ಆವೊಂದು ಬತ್ತುಂಡು ತೂಲೆ ಒಂದೊಂಚೂರು ಕೆಂಪು ಆವೊಂದು ಬತ್ತುಂಡು ಉಂದೆನ್ ಪೂರ ಗೆತ್ತುದಿತ್ತೆ ಯಾನ್ ಮುಂಚಿನ ಪಾಡೊನ್ವೆ. ನೆತ್ತೊಟ್ಟಿಗೆ ಮುಂಚಿ ಪಾಂಡ ಸಾಮಾನು ಪೂರ ಪೊತ್ತು ಪೋಪುಂಡು ಐಕ್ಕೋಸ್ಕರ ಮುಂಚಿ ಒಂಚೂರು ಜಾಸ್ತಿ ಫ್ರೈ ಆವೊಡ ಫ್ರೈ ಆವೊಡಾಪುಂಡು ಐಕ್ಕೋಸ್ಕರ ಅವೇನು ಸಪ್ರೇಟ್ ಆದ್ ಮಲ್ತೊಂದುಲ್ಲೆನ್. ಉಂದೆಕ್ ಒಂಚೂರು ಎಣ್ಣೆ ಪಾಡ್ದ್ ಲಾಯ್ಕ್ ಮಲ್ತ್ ಯಾನ್ ಫ್ರೈ ಮಲ್ತೊನ್ವೆ. ಉಂದೆನ್ ಫ್ರೈ ಮಲ್ತೊಂದೆ ಬೊಕ್ಕ ಒಂಜಿ ಪ್ಲೇಟ್ ಪಾಡ್ದ್ ಗೆತುದು ಯಾನ್ ತೂಲೆ ನಿಗಲೆ ತೋಜಾವೆ ಸಾಮಾನು ಫುಲ್ ರೆಡಿ ಆತುಂಡು ಮೂಲು. ನೆಕ್ ಯಾನ್ 5 ಎಸಲ್ ಬೆಳ್ಳುಳ್ಳಿ ಪಾಡೊನ್ವೆ. ಬೊಕ್ಕ ದಾದ ಪಂಡ ಯಾನ್ ತಾರೆ ಏತ್ ಗೆತೊಂದೆ ಪಂಡ ತೂಲೆ ಈತ್ ತಾರೆ ಗೆತೊಂದೆ ಉಂದು ಏತ್ ಲೆಕ್ಕ ಪಂಡ ಯಾನ್ ಒಂಜಿ ಗಡಿ ತೂಲೆ 3/4 ಗಡಿ ದಾತ್ ಪಾಡೊಂದೆ ಯಾನ್ ತೂಲೆ 3/4 ಗಡಿ ಉಂಡು ಒಂಜಿ ಗಡಿ ಫುಲ್ ಪಾಡ್ದು ಜಾನ್ ನಿಕ್ಲೆ ತೋಜಯತೆ ಯಾನ್. ಇತ್ತೆ ಉಂದೆನ್ ಯಾನ್ ಇತ್ತೆ ಗ್ರೈಂಡ್ ಮಲ್ತುದು ಕನ್ಪೆ ಮಿಕ್ಸಿಡಾಡ್ ಗ್ರೈಂಡರ್ ಇಟ್ಲ ಮಲ್ಪೊಲಿ ಯಾನ್ ಇತ್ತೆ ಕಡೆದ್ ಕನಪೆ ಉಂದೆನ್ ತೂಲೆ ಯಾನ್ ಕಡೆದ್ ಕಂತೆ ಯಾನ್ ಮೂಲು ತೂಲೆ ಜಾಸ್ತಿ ಯಾನ್ ತೆಲ್ಪು ಮಲ್ದಿಜಾನ್ ಇದು ಗಟ್ಟಿಯೇ ಉಂಡು ಇಂಚಿರ್ದು ಬಟಾಟೆ ಬಟಾಣಿಲ ಬಿಯ್ಯಂ ಬತ್ತುಂಡು ಮೂಲು ದಾದ ಮಲ್ಪೊಡು ಪಂಡ ಗಸಿ ಮಲ್ಪುನೆರ್ದಾರ ಯಾನ್ ಸಾರತ್ತು ಬಟಾಟೆ ಬಟಾಣಿ ಗಸಿ ಮಲ್ಪುನೆರ್ದಾರ ಉಂದೆತ್ತ ನೀರು ನಾನು ಒಂಜಿ ಲೋಟೆಗ್ ಯಾನ್ ಫುಲ್ ಗೆಪ್ಪುವೆ. ಫುಲ್ ಪಂಡ ನಮಕ್ ಏತ್ ಬೋಡ ಆತ್ ಇತ್ತೆ ಯಾನ್ ಗೆತೊನ್ವೆ ತಿನ್ಲೆ ತೋಜವೆ ತೂಲೆ ಒಂಜಿ ಲೋಟೆಗ್ ಯಾನ್ ಫುಲ್ ನೀರು ಗೆತೊನ್ವೆ. ಇತ್ತೆ ಯಾನ್ ನೆಕ್ಕಿ ಅರೆಪಾಡಿಯಡ ಅವು ಗಸಿ ಆಪುಜಿ ಫುಲ್ ನೀರು ಆಪುಂಡು ಐಕ್ಕೋಸ್ಕರ ಇತ್ತೆ ಯಾನ್ ಉಂದು ನೀರ್ನ್ ಯಾನ್ ಪೂರ ದೆತ್ತೊಂದು ಬೊಕ್ಕ ಯಾನ್ ಮಸಾಲೆನ್ ಪಾಡುವೆ. ತೂಲೆ ಈತ್ ಗೆತ್ತೊಂದೆ ಒಂಚೂರು ನೀರು ಮಾತ್ರ ಯಾನ್ ದೀತಿನ ಐಟ್ ಬೇಯ್ತಿನ ನೀರ್ನ್ ಇತ್ತೆ ಯಾನ್ ನೆಕ್ಕ್ ಫುಲ್ ಮಸಾಲೆ ಪಾಡೊನ್ವೆ. ಯಾನ್ ಕಡೆದೀತಿನ ಫುಲ್ ಮಸಾಲೆನ್ ಪಾಡೊಂದು ನೆಕ್ ಇತ್ತೆ ಈತ್ ಗಟ್ಟಿ ಆಂಡತೆ ನೆತ್ತ ಯಾನ್ ದೇದಿನೆತ್ತ ಲೋಟೆದ ನೀರ್ನೆ ಒಂತೆ ಪಾಡೊನ್ವೆ. ದಾಯೆ ಪಂಡ ನಮಕ್ ಏತ್ ಅದ ಬೋಡ ಆತೇನ್ ಪಾಡೊಂಡಾಂಡ್ ತೂಲೆ ಯಾನ್ ಈತ್ ಅದ ದೀವೊಂಡೆ ಈತ್ ಅದ ದೀವೊಂಡೆ ನಿಜವಾದ್ ಬಟಾಟೆ ಬಟಾಣಿ ಗಸಿ ಮಲ್ಪುನ ಅಂಚಾದ್ ಈತ್ ಅದ ದೀವೊಂದೆ ತೂಲೆ ಉಂದಿತ್ತೆ ಲಾಯ್ಕಡೆ ಕೊದ್ಯಾಡು ಉಂದೊಂಚೂರು ಫುಲ್ ಮಿಕ್ಸ್ ಮಲ್ತೊಂದು ಉಪ್ಪು ಚಪ್ಪೆ ಪೂರ ತೂದು ಉಂದಿತ್ತೆ ಲಾಯ್ಕಡೆ ಕೊದ್ಯಾಡಂದು ಬುಡ್ದು ಉಡ್ಪೆ ಮೂಲು ತೂಲೆ ಉಂದಿತ್ತೆ ಲಾಯ್ಕ್ ಕೊದ್ಯೊಂದುಂಡು. ತೂಲೆ ಉಂದು ಇತ್ತೆ ಬಾರಿ ಲಾಯ್ಕ್ ಕೊದ್ಯೊಂದುಂಡು ನನ ಒಂತೆ ಪೊರ್ತುನ ಬಟಾಟೆ ಬಟಾಣಿ ಗಸಿ ರೆಡಿ ಆಪುಂಡು. ನೆಕ್ಕಿತ್ತೆ ಒಗ್ಗರಣೆ ಮಲ್ಪರೆಗ್ ಫುಲ್ಲು ರೆಡಿ ಮಲ್ಪೊಡಿತ್ತೆ ನಮ. ಉಂದು ರೆಡಿ ಆಂಡ್. ಇತ್ತೆ ಯಾನ್ ಒಗ್ಗರಣೆ ಮಲ್ಪರೆಗ್ ಒಂಜಿ ಬನಲೆಗ್ ಯಾನ್ ಎಣ್ಣೆ ಪಾಡೊನ್ವೆ ಯಾನ್. ಒಂಜಿ ಬನಲೆಗ್ ಎಣ್ಣೆ ಪಾಡೊಂದು ಐಕ್ ಒಗ್ಗರಣೆ ನಮ ಏನ ಸಾಮಾನು ಪೂರ ಪಾಡೊನ್ವ ಅವೆನ್ ಪಾಡೊನೊಡಾಪುಂಡು. ತೂಲೆ ಇತ್ತೆ ಯಾನ್ ಸಾಸಿವೆ ಪಾಡೊನ್ವೆ, ಕಾಲ್ ಸ್ಪೂನ್ ದ ಸಾಸಿವೆ ಪಾಡೊನ್ವೆ. ಅವೆರ್ದಕ್ಕ ಯಾನ್ ಗುದ್ದುದಿನ ಬೆಳ್ಳುಳ್ಳಿನ್ ಫುಲ್ಲು ಪಾಡೊನ್ವೆ. ಸಾಸಿವೆ ಪುಡಾಯ್ದಾಯೊಕ್ಕ ಬೆಳ್ಳುಳ್ಳಿನ್ ಪಾಡೊನ್ವೆ ಯಾನ್. ಬೆಳ್ಳುಳ್ಳಿ ಆಯಿರ್ದ್ ಬೊಕ್ಕ ಒಂಜಿ ಪರಂದು ಮುಂಚಿನ ಕಟ್ ಮಲ್ತೊಂದು ಉಂದೆನ್ ನೆಕ್ ಪಾಡೊಂದು ಲಾಯ್ಕ್ ಫ್ರೈ ಮಲ್ತೊನ್ವೆ. ಬೆಳ್ಳುಳ್ಳಿ ಫುಲ್ಲು ಕೆಂಪಾವಡ್ ಉಂದೆನ್ ಲಾಯ್ಕ್ ಫ್ರೈ ಮಲ್ತೊಂದೆ ಬೊಕ್ಕ ಬೇವು ಸೊಪ್ಪು ಉಂಡತೆ ಅವೆನ್ ಪಾಡೊಂದು ಒಗ್ಗರಣೆ ಇಂಚಿದ್ ರೆಡಿ ಆಪುಂಡು. ಇತ್ತೆ ಉಂದೆನ್ ಯಾನ್ ಬಟೋಟೆ ಬಟಾಣಿ ಗಸಿ ಇಕ್ಕುಂಡತೆ ಪಾಡೊನ್ವೆ. ಇಡೆಗ್ ಬಟೋಟೆ ಬಟಾಣಿ ಗಸಿ ರೆಡಿ ಆಂಡ್. ಸಿಂಪಲ್ ಆದ್ ಮಲ್ಪುನ ಅಂಚಿನ ಟೇಸ್ಟ್ ಆದ್ ಬಾರಿ ಪರಿಮಳ ಆಪಿನಂಚಿನ ಬಟೋಟೆ ಬಟಾಣಿ ಗಸಿ. ಜಾಸ್ತಿ ಸಾಮಾನು ಬೊರ್ಚಿ, ಜಾಸ್ತಿ ಐಕ್ ಮಾಲಿಸ್ ಮಲ್ಪುನ್ಲ ಬೊರ್ಚಿ, ಬಾರಿ ಲಾಯ್ಕ್ ಆಪುಂಡು ತಿನರೆ. ಅಂಚನೆ ಪಕ್ಕ ಗಸಿತ ಲೆಕ್ಕನೆ ಆಪುಂಡು. ಒರ ಟ್ರೈ ಮಲ್ತುಲೆ ಸಕ್ಕತ್ ಆಪುಂಡು ತಿನರೆಗ್. ಅಂಚನೆ ಮಸ್ತ್ ಪರಿಮಳ ಬರ್ಪುಂಡು. ಉರ್ದ ಬೇಲೆ ಕಡ್ಲೆ ಬೇಲೆ ಪೂರ ಪಾಡ್ದ್ ಫ್ರೈ ಮಲ್ತಿನೆಡ್ದಾರ ಬಾರಿ ಲಾಯ್ಕ್ ಪರಿಮಳ ಬರ್ಪುಂಡು ಮಲ್ಪುನಗನೆ. ಕೊದಿನಗಂತೂ ಪನ್ಪಿನ ಬೊರ್ಚಿ ಮಸ್ತ್ ಪರಿಮಳ ಬರ್ಪುಂಡು. ಇತ್ತೆ ಬಟೋಟೆ ಬಟಾಣಿ ಗಸಿ ರೆಡಿ ಆತುಂಡು. ಉಂದು ಚಪಾತಿಗಾಡು ಗಂಜಿಗಾಡು ಒನಸ್ಗಾಡು ಪಂತಿನ ಸೂಟಬಲ್ ಉಂದು. ಉಂದೆಕಿತ್ತೆ ಕಟ್ ಮಲ್ದಿನ ಕೊತ್ತಂಬರಿ ಸೊಪ್ಪುನು ಫುಲ್ ಬಿರ್ಕುಂಡ ಇಡೆ ಬಟಾಟೆ ಬಟಾಣಿ ಗಸಿ ಫುಲ್ ಕಂಪ್ಲೀಟ್ ಆಪುಂಡು. ತೂಯರತೆ ಬಟಾಟೆ ಬಟಾಣಿ ಗಸಿ ರೆಡಿ ಆಂಡ್. ನಿಕ್ಲ ಒರ ಟ್ರೈ ಮಲ್ತ್ ತೂಲೆ ಇಂಚನೆ ಸಿಂಪಲ್ ಆದ್ ಮಲ್ಪುನ ಬಟಾಟೆ ಬಟಾಣಿ ಎಂಚ ಮಲ್ಪುನ ಪಂದ್. ಅವೆರ್ದ್ ಬೊಕ್ಕ ಇಂತ ವ್ಲಾಗ್ ಯಾನ್ ಇಡೆಗ್ ಎಂಡ್ ಮಲ್ಪೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಯಾನ್. ಅಂಚನೆ ಚಾನಲ್ ಗೊಂಜಿ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಅಂಚನೆ ಕಮೆಂಟ್ ಮಲ್ಪುಲೆ. ಮಾತೆಲ್ಲ ಕಮೆಂಟ್ ಮಲ್ಪುಲೆ ಒಂಚೂರು ಯಾನ್ ಒಂಜಿ ರಿಪ್ಲೈ ಕೊರ್ಪೆ. ಏರ್ ವೀಡಿಯೋ ಪೂರ ತೂಪರಕುಲು ಪೂರ ಕಮೆಂಟ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಅಂಚನೆ ನೆಕ್ಸ್ಟ್ ವ್ಲಾಗ್ ಯಾನ್ ತಿಕ್ಕುವೆ. ಮಾತೆರೆಗ್ಲಾ ಬಾಯ್ ಟಾಟಾ.